ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಇನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಬಾರಿ ಒಂಜಿ ಶೋಕದ ಖಾರದ ಅಂಚನೆ ಬಾರಿ ಒಂಜಿ ಸುಲಭದ ಚಿಕನ್ ಕಬಾಬ್. ಈ ಕೋರಿದ ಕಬಾಬಡ್ ನಮ ಎಣ್ಣೆ ಆವಡ ಬೆಣ್ಣೆ ಆವಡ ನೆಯ್ಯಿ ಆವಡ ಖಂಡಿತ ಇಜ್ಜಿ ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ನಮ್ಮ ಮಲ್ಪ ಒಂಜಿ ಕಿಲತಾತ ಚರ್ಮದೇದಿನ ಕೋರಿ ಗಲಸದ ನೆಟ್ಟು ಸಂಕ ಇಜ್ಜಿ ಪಲ್ಲೆ ಇಜ್ಜಿ ಪುಡಿ ಮಸಾಲೆಡ್ ಒಂಜಿ ಎಲ್ಲಿ ಚಮಚೆಡು ಪತ್ತುನಾಥ ಮಂಜಲ್ ಅಂಚನೆ ಒಂಜಿ ಎಲ್ಲಿ ಚಮಚೆಡು ಪತ್ತುನಾಥ ಬೀರ್ದರ್ತ ಪುಡಿ ಅರ್ಧ ಮಲ್ಲ ಚಮಚೆಡು ಪತ್ತುನಾಥ ಗರಂ ಮಸಾಲೆದ ಪುಡಿ ಒಂಜಿ ಎಲ್ಲಿ ಚಮಚೆಡು ಪತ್ತುನಾಥ ಆಮ್ಚೂರ್ದ ಪುಡಿ ಎಡ್ಡೆ ಮುಂಚಿಡು ಪಂಡಿನ ರುಚಿ ಕೆಂಪು ಮುಂಚಿಡಿಜ್ಜಿ ಒಂಜಿ ಎಲ್ಲಿ ಚಮಚೆಡು ಪತ್ತುನಾಥ ಎಡ್ಡೆ ಮುಂಚಿದ ಪುಡಿ ಆಂಚನೆ ಮೂಜಿ ಎಲ್ಲಿ ಚಮಚೆಡು ಪತ್ತುನಾಥ ಕೆಂಪು ಮುಂಚಿದ ಪುಡಿ. ನಮ್ಮ ಮುಲ್ಪ ಒಂಜೆರೆಡ್ದು ರಡ್ಡು ಮಲ್ಲ ಚಮಚೆಡು ಪತ್ತುನಾಥ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಗಲಸದ ಮಸಾಲೆ ಕೋರಿಗೆ ಲಾಯ್ಕ್ ಪತ್ತೊಡಾಂಡ ಒಂಜಿ ಪಜ್ಜಿ ತೆತ್ತಿಲ್ಲ ದೆತ್ತೊನ್ಲೆ ಅವೇ ಕಾರಣಗೂ ರೆಡ್ಡಿ ಎಲ್ಲಿ ಚಮಚೆಡು ಪತ್ತುನಾಥ ಕಾರ್ನ್ ಫ್ಲವರ್ಲ ಬೋಡಾಪುಂಡು ಪುಲಿಕ್ ಬೋಡಾದ ನಮ್ಮ ಒಂಜಿ ಲಿಂಬೆನ ಪುಂಟದ ರಸದೆತ್ತಿ ಒಂದ ನಮಲಕ್ಕ ಯೂಟ್ಯೂಬ್ಡು ವೀಡಿಯೋ ಮಲ್ಪುನಕ್ಕಲಿಗೆ ಅಟ್ಟಿಲ್ ರುಚಿ ಆಂಡ ಯಾವುಜಿ ಒಂತ ರೈಸ್ ಆವಡಾಪುಂಡು ಐಕ್ ಬೋಡಾದ ನಮ್ಮ ಕೆಂಪು ಫುಡ್ ಕಲರ್ ಗಲಸೊಂದುಲ್ಲ ನಿಕ್ಲೆ ಮನಸ್ಸಿಜ್ಜಾಂಡ ಪಡ್ಜಿಡಾಂಡ ಉಪ್ಪು ರುಚಿಕ್ ತಕ್ಕ ಸುರುಕಾದ ಕೋರಿನ ಮ್ಯಾರಿನೇಟ್ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ತೋಪುಡು ಲಾಯ್ಕ್ ದಿಕ್ ದೀತಿನಂಚಿತ್ತಿನ ಕೋರಿದೆತೊನ್ಲೆ ಐತೆ ಉಪ್ಪಾಡ್ಲೆ ಒಂಜಿ ಕಿಲತಾತ ಕೋರಿಗ್ ಮೂಜೆಡ್ದು ಮೂಜೆರೆ ಎಲ್ಲಿಯ ಗೀಸೇಲ್ ಚಮಚದಾದ ಉಪ್ಪು ನಮ್ಮ ಏಪಲ ಉಪ್ಪಣ್ಣಗ ಗೀಸೇಲ್ ಆದಪ್ಪುಂಡು ಗೀಸೇಲ್ ಪಂಡ 11 ಟೀ ಸ್ಪೂನ್ ಹೀ ಫುಲ್ ಅತ್ತ ಒಂಜಿ ಲಿಂಬೆನ ಪುಂಟದ್ದು ರಸ ಮೈಪ್ಲೆ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಮಂಜಲ್ ಬೀರ್ದರ್ತ ಪುಡಿ ಗರಂ ಮಸಾಲೆದ ಪುಡಿ ಎಡ್ಡೆ ಮುಂಚಿದ ಪುಡಿ ಆಮ್ಚೂರ್ ಪುಡಿ ಕೆಂಪು ಮುಂಚಿದ ಪುಡಿ ರೆಸ್ಟೋರೆಂಟ್ದ ಲಕ್ಕ ಬಣ್ಣ ಕೊರ್ರೆಗ್ ಕೆಂಪು ಫುಡ್ ಕಲರ್ ಒಂಜಿ ಪಜ್ಜಿ ತೆತ್ತಿನ ಪುಡತ್ ಪಾಡ್ಲೆ ಐತೆ ಪೂರವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಮಿಕ್ಸ್ ಮಲ್ಪನಾಗ ಕೋರಿದ ಇಡೇಕಿಡೇಕಿಗ್ಲ ಮಸಾಲೆ ಪೋಪಿಲಕ್ಕ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಮ್ಯಾರಿನೇಟೆಡ್ ಇತ್ತಿನ ಪಸೆತಂಶ ತೂದು ಕಾರ್ನ್ ಫ್ಲವರ್ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಕಾರ್ನ್ ಫ್ಲವರ್ ಅಂತೆ ಜಾಸ್ತಿ ಬೋಡುಂದು ಎಣ್ಣಿನಲ್ಪ ಕೊಡವಂತೆ ಕಾರ್ನ್ ಫ್ಲವರ್ ಪಾಡ್ಲೆ ಒಟ್ಟಾರೆ ನಮ್ಮ ಉದ್ದೇಶ ಮುಲ್ಪ ದಾದಪ್ಪಂಡ ಮ್ಯಾರಿನೇಡ್ ನೀರಾದುಪ್ಪೆರೆ ಬಲ್ಲಿ ಅಂಚನೆ ಆಜಿದುಪ್ಪೆರ್ಲ ಬಲ್ಲಿ ಇತ್ತೆ ಮ್ಯಾರಿನೇಡಿನ ಕಡಿಮೆ ಅರ್ಧ ಗಂಟೆ ಆಡಲ ಇಂಚಿನ ದೀಲೆ ಮಸ್ತ್ ಗಂಟೆ ಫ್ರಿಜ್ಜಿಡ್ ದೀಯರಡ ಬಾರಿ ಲಾಯ್ಕ್ ಹಾಪುಂಡು ಆಂಡ ಮಸ್ತ್ ದಿನ ದೀವಡಾಂಡ ನಿಕ್ಲಿ ಎಲ್ಲಿಯೇ ಬುತ್ತಿಡ್ ದೀಲೆ ಪರಂಗುನಂಚಿನ ದಾಲ ಇಜ್ಜಿ ನೆಟ್ ಇತ್ತೆ ಮ್ಯಾರಿನೇಟ್ ಮಲ್ ದೀತಿನಂಚಿತ್ತಿನ ಒಂಜಂಜೆ ಕೊರ್ದ ತುಂಡು ಓಂದ ಗ್ರಿಲ್ದ ಮಿತ್ತು ದಿವಂ ಪೋಲೆ ನಿಕ್ಲೆ ಗೊತ್ತುಪ್ಪನ್ನ ವಿಷಯ ದಾದಾಪಂಡ ನಮ್ಮ ಯೂಟ್ಯೂಬ್ಗೆ ಬೋಡಾದ ವಾರೋಗು 2 ದಿನ ಮಾತ್ರ ಅಟ್ಟಿಲ್ ಮಲ್ಪುನಿ ಬಾಕಿದ್ನ ದಿನ ಇಂಚೆನೆ ಎಣ್ಣೆ ಪಾಡಂದವೇ ಮತ್ತು ಅಟ್ಟಿಲ್ ತರಕಾರಿದ ಅಟ್ಟಿಲ್ಲ ಅಂಚೆನೆ ಎಣ್ಣೆ ಪಾಡಂದಿನವೇ ನಿಕ್ಲ ನಮಲಕ್ಕನೆ ಫಿಟ್ನೆಸ್ ಎಂತೂಸಿಯಾಸ್ಟ್ ಆದೆತ್ತರಡ ಓವನ್ ಒಂಜಿ ದೆತೊಮಿನ ಎಡ್ಡೆ ಬಾರಿ ಪಿರಿಯದವೇ ಆದುಪ್ಪುಡು ಪಂಡದಿಜ್ಜಿ 1,500 ತಿಕ್ಕೊಂಡು 2,000 ತಿಕ್ಕೊಂಡು ಇತ್ತ ಒರಿಜಿನ ಮಸಾಲೆ ಉಂಡತ್ತೆ ಆ ವೇಸ್ಟ್ ಆವನ್ಲಕ್ಕ ಕೋರ್ದ ಮಿತ್ತು ಇಂಚ ಲೆಂಕಲೆ
ಇತ್ತೆ ಬೇಕು ಮಲ್ಪೊಡ್ದುಂಬು ಓವನನ್ನು ಕಡಿಮೆ 5 ನಿಮಿಷ ಆಡಲ್ಲ ಬೆಚ್ಚಾರು ಬಿಡ್ಲೆ. ಇತ್ತೆ ಟ್ರೈನ್ ಓವೊಂದುಲ್ಲ ದೀದ್ ಇತ್ತಿನೇಡ್ ಜಾಸ್ತಿ ತಾಪೋಡು 45 ನಿಮಿಷ ಬೇಕು ಮಲ್ಪಲೆ. ಸುಮಾರು 45 ನಿಮಿಷ ಆಯ್ ಬಕ್ಕ ಟ್ರೈನ್ ದೆತ್ತದ ಕೋರ್ದ ತುಂಡನ್ನು ಮಕ್ ಪಾಡ್ಲೆ. ಓವನ್ ಬೇತೆ ಆಯ್ ಲಕ್ಕನೆ ಬೇಕ್ ಮಲ್ಪುನ ಪೊರ್ತುಲ ಬೇತೆನೆ ಆದುಪ್ಪುಂಡು ಅಂಚಿನ ನಿಕ್ಲೆನ ಓವಂಡ್ ಕನ್ವೆಕ್ಷನ್ ಫೀಚರ್ ಇತ್ತನ ಬೇಗ ಬೇಕಾಪುಂಡು. ಕೋರ್ದ ತುಂಡನ್ನು ಮಕ್ತ ಪಾಡಿ ಬಕ್ಕ ಟ್ರೈನ್ ಕುಡವರ ಓವಂದುಲ ದೀಲೆ ಬಕ್ಕ 15 ನಿಮಿಷ ಬೇಕ್ ಮಲ್ಪಲೆ. ಹೇ ಎಣ್ಣೆ ಪಾಡಂದ ಕೋರ್ದ ಕಬಾಬ್ ತಯಾರಾತಂಡು. ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದು ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 158 ಕಿಲೋ ಕ್ಯಾಲರೀಸ್ ಉಂಡು. ಅಂಚಿನ ನಿಕ್ಲಿನ ಕಣ್ಣೆದುರುಡಿನ ತಟ್ಟೆಡು ಸುಮಾರು 730 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿಗಳಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟಿ ಇತ್ತಿನ ಗಂಟೆದ ಚಿಹ್ನೆನ ಒತ್ತಿರೆ ಮರೆಪಡೆ ಅಪಗ ಏಪಲ ಪೊಸತೇವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟಿ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ದೋಸ್ತಿ ಆಡ್ಲೇಳೆ ಶೇರ್ ಮಲ್ಪ್ಲೆ.